ಜಯಸೂರ್ಯರೇ, ಕಾರ್ಯಕ್ರಮಕ್ಕೂ ಸ್ವಾಗತ. ಥ್ಯಾಂಕ್ ಯು. ವೆಲ್ಕಮ್. ಬಾರಿ ಖುಷಿಯ ಒಂದುಂಡು ಈರ್ನ ಈ ವೇಷ ತೂದು ಪಂಡ ಈರ್ನ ಈ ಕಿಟ್ ಪುರ ತೂದು ದೇಶ ಬಂದು ಸನತ್ ತೇರಾನ ಜಯಸೂರ್ಯ ಅವು ಈರ್ನ ಫುಲ್ ಪುದಾರು. ಓಕೆ ಅದೇ ಇರ್ದ ಖಂಡಿತ ಉಳ ಹಿಡಿದು ಪಾತೇನು ಅಂತ ಬಿದೆ ಬೆಲೆ ಇರ್ ಖಂಡಿತ ಉಳ ಪುಲ್ ಮೂರು ಲೈನ್ಸ್ ಉಂಡಲ್ಲ ಸರಳ ದಾನ ಕನ್ನಡಿ ಬರಲ್ಲ ಪ್ರಾಬ್ಲಮ್ ಉಂಡ ಇದು ಎರಡು ಪಾತಿರ್ಬಾರು ಅತ್ ಲೈನ್ ಇಂಚಿನ ಪಂಡ ಯಾನ್ ಪಂಡ ಸುರುಕ್ ಮೇಕಪ್ ಮಲ್ತದ ಪುರ ಬೈದೆ ಸರಿ ಮತ್ತೆ ಸರಿಗೆ ಉಂಡು ಲೈನ್ಸ್ ಮಾತಾ ಅಲೋ ಅವು ಇರ್ ಹೆಲ್ಮೆಟ್ ದೀತಿನ ಅಂಚೆ ತೋಜಿನ ಮಾಡದ ಹೆಲ್ಮೆಟ್ ಗೆಪ್ಪಲೆ ಓ ನೆತ್ತ ಪ್ರಾಬ್ಲಮ್ ಅಂದು ಯಾನ್ ಓಕೆ ಥ್ಯಾಂಕ್ ಯು ನೀನು ಮತ್ತೆ ಮುಲ್ಪನೆ ದಿವಲಿ ಆತ ಅಂದಿಲ್ಲ ಓಕೆ ಥ್ಯಾಂಕ್ ಯು ದಾಲ ಪ್ರಾಬ್ಲಮ್ ಇಜ್ಜಿ ನಮ್ಮ ಈ ಒಯ್ಕತ್ತನಲ್ಲ ನಮ್ಮ ಬಾಲ್ಗೆ ಪೋಡಿವೇರು ಬಾಲ್ ಪಂಡ ಬೌಲಿಂಗ್ ಮೂಲು ಅಂತ ಕಿರ್ಮುಲಿ ಇರೇಗಾ ಪೂಜಾ ಅದೊಂದು ಗ್ಲೌಸ್ ಪ್ರಪಾಡ್ದೆ ಓಕೆ ಹೈಟಾತೆ ಏನೆಂದು ದೆಪ್ಪರೆ ಆಪುಜಿ ಅಂಚಾತೆ ಮುಲ್ಪ ಒಂಚೂರು ರೆಸ್ಟ್ರಿಕ್ಷನ್ ಉಂಟು ಸರ್ ಅಂಚ ತಾಂಡಲ್ಲ ಕಿರ್ಮುನಿ ಐಟ ಬ್ಯಾಟಡ್ ಅವಿ ಅನ್ಕೋಡೆ ನಮ್ಮ ಮಿಸಸ್ ನೊಟ್ಟಿಗೆ ಜಿತ್ತಿತ್ತು ಅಲ್ನ ತರೆತ ಪೇನೆನ್ನ ತರೆಕ ಬೈದು ಐಕ ಉಂತೆರೆ ಜಾಗಿಚ್ಚಿ ಒಬ್ಬರಿಲ್ಲ ಕೋಮುನಿ ಬೋಡ ಸರ್ ಕೋಮ್ ಬಾಂಬೆ ಇಂಕದೇಗಿ ಬಾಂಬೆ ಇಂಕ್ಲ ಅಲ್ಪಜ್ಜ ಇರ್ ಈತ್ ಬಾಲ್ ಅನ್ ಪುರ ಕಣದ ಬತ್ತದ ಮೂಲ ದಯಗದೆ ಒಂದಿಂಜಿನ ಎಕ್ಸಿಬಿಷನ್ ದಯಗ್ ದೀತಾರ ಅಂಚತ್ತವ್ ಯಾನು ಪ್ರತಿ ಸರ್ತಿ ಬೌಲಿಂಗ್ ಮಲ್ಪುನಾಗ ಅಂಪೇರ್ ಉಲ್ಲೇತ ಐ ನೋ ಬಾಲ್ ಎನ್ನ ಕಿಸೆಟು ಒಂಜತ್ತೆ ಐ ನಾಜು ಬಾಲ್ ಉಪ್ಪುಂಡು ಐ ಇಂದೆತ್ತು ಬಂದ್ಬಿಡಿ ದಾಯಿ ನೋ ಬಾಲ್ ಒಂದು ಕಲ್ಕುವ ಇಂದ ಬಾಲ್ ಮೂಲುಂಡು ಓ ನಿಕುಲು ಕ್ರಿಕೆಟ್ ಗೊಬ್ಬುನಾಗ ಇತ್ತ ಈ ಕೊರೋನಾದ ಟೈಮ್ ಓಡು ನಿಕುಲ್ಲ ಮಾಸ್ಕ್ ಪುರ ಕಟ್ಟುವರತಿ ನೆಕ್ ಬಲ್ಲು ಉಂಡು ಬಲ್ಲಿಜ್ಜಿ ಮಾಸ್ಕ್ ಬಲ್ದೆ ತೊಂದ್ರೆ ಗಾಲಿ ಪವರ್ ಜಾಗುಂಡ ಇಟ್ಟು ಮಾಸ್ಕ್ ಕತ್ತಿ ಅಂದು ಒಂದಿದೆ ಸೆಂಟರ್ ಪ್ಯಾಡ್ ಓ ದೇವರ ಸುರುಕು ಬಂದ್ರೆ ಅವು ಮೂಲದಯ ಕಣದ ಈ ತರ ಮಾಡ ಅತ್ ಮೂಲದಯ ಕಣದ ಈ ತರವೇನು ಅಂಚತ್ತಿಂದ ಇಂದು ಹೇರ್ ಪೋಪ್ ನೆತ್ತ ಹೊಟ್ಟೆ ಇಜಿಂದ ಅವಳ ದಮ್ ಕಟ್ ಸೈಪಿಗೆ ಯಾನ ಮಾಸ್ಕ್ ಮಾಡದೆಂದಿನಿ ಮಾಸ್ಕ್ ಹತ್ತು ಮುಸ್ಕ್ ಪ್ಲೀಸ್ ಹಲ್ದಲೆ ಬಿಡ್ಚಿ ಹಾಯ್ ಅವು ನ್ಯೂ ಈತನೇಟ ಕಟ್ಟದಿಜ್ಜಿ ನನ್ನ ಕಟ್ಟೋಡಾತೆ ನಾನು ಕಟ್ಟಿಬಕ್ಕ ಇರ್ ಬದುಕುದ್ವಾರ ಪೋತುವಾರ ಅಡ್ಡ ಉಂಡೊಂದು ನ್ಯೂ ಫ್ರೆಶ್ ನಾಲೆಜ್ ಅವಳು ದೀಲಿ ಇರಿನ ಹೇರಿ ಹ್ಯಾಂಕರ್ ಮಲ್ತೀನಿ ಇರಿ ಹ್ಯಾಂಕರ್ ಗತ್ತೆ ಇರಿ ವೇಟರ್ಗೆ ಫಿಟ್ ಓಕೆ ಅಂಡ್ ಅವು ಇಂಚಿನ ಇಂಕೊಂಜಿ ಸರಿ ಕಟ್ಟ ಪ್ಲೀಸ್ ಟಚ್ ಮಾಡ್ಪು ಚಾತಿ ಪಂಪು ಏನು ನೈ ಪಂಡ ಅವು ರಿಟರ್ನ್ ಪೋನಾಗ ಇಂದು ಮಲ್ಪಡತೆ ರಿಟರ್ನ್ ಮಲ್ಪಡ ಇರ್ನ ಬಾಲ್ ಗೆದ್ದಿ ಪರ ಉಪ್ಪಡ ಏನು ಬಾಲ್ ಉಪ್ಪಡ 7 ಬಾಲ್ಸ್ ಉಂಡು ಏನು ಕೌಂಟ್ ಬಂದಿದೆ 8 ಬಾಲ್ಸ್ ಸಾರಿ ನೋ ಬಾಲ್ ಟೇಕ್ ಒನ್ ನ್ಯೂ ಬಾಲ್ ದಿಲೆ ಇರು ಲೈನ್ ಹಿಡಿದು ಪಿತಾಯ್ ಬತ್ ಬಾಲ್ ಪಾಡೊಂದುಲ್ಲಾರು ಪಂಡ ಯಾನ್ ರಡ್ಡ ತಿರುವ ಮತ್ ಮ್ಯಾಪೆ ಅವೇನ ಪರ್ಸನಲ್ ಐನ್ ಮೂಲಕ ಏನ್ ರೀಚ್ ಹೇ ವೇಟರ್ ಡೋಂಟ್ ಪ್ಲೇ ವಿತ್ ಮೈ ಬಾಲ್ಸ್ ನಿಜಪ್ಪ ಯಾನ್ ಪಂಡ ಅವು ಕ್ವಾಲಿಟಿ ತಗೊಂಡಿತ್ತೆ ಓಕೆ ಕೋಲಾಪುಂಡು ಬಾಲ್ಡ್ ಗೊಬ್ಬರ ಬಲ್ಲಿ ಅವೇ ಉರ್ದು ಅವು ನೈಸ್ ಆತು ಗೊತ್ತಾಂಡು ಡೈವರ್ಸ್ ಆನಗಾನೆ ಗೊತ್ತಾಂಡು ಒಂಜಿ ವರ್ಷ ಕೋಮ್ ಎಕಡ ಜವನ್ ಇದು ಪೋಯ್ ಎಡ್ಡೆ ತೋಜಿವಾರು ಅಲ್ಪ ಬೈಜಿ ಸರ್ ಅಲ್ಪ ಕುಜಲಿಜಿ ಅವಿಂಚ ಬರ್ಚೊಂದು ಎತ್ತನ ಬಕ್ ಬರೊಂದೇ ಹಿಂಗೆ ಕರ್ಲಿ ಹ್ಯಾರಿ ಇಷ್ಟ ಅಂಡ್ ಬರ್ಪುಜ್ ಕರ್ಲಿ ಎಟ್ಟೆ ಇಂದು ಕರೆಕ್ಟ್ ತೋಲೆ ಕ್ಯಾಮ್ರಾ ಆಫ್ ಉಂಡತ ಈ ಟೆವೆಲ್ ಇಂಚ ದೀದ್ ಬಾಲ್ ಪಾಡ್ಲ ಅವು ನೋ ಬಾಲ್ ಅವು ಬುಕ್ಕಿಂಗ್ ನಕ್ಲಿ ಗೊತ್ತಾವು ಆಕಲ್ ಬ್ಯಾಟಿಂಗ್ ಮಾಡ್ಬೋದು ಅವೇ ಟೆವೆಲ್ ಮೂಲ ದೀದ್ ಬಾಲ್ ಪಾಡ್ನ ಅವು ವೈಟ್ ಬಾಲ್ ಐಡಿಯಾ ಆಪಲ ಕ್ರಿಕೆಟ್ ಗೊಪ್ಪು ನಕ್ಲಿ ಮೇನ್ ಅಬ್ಸರ್ವ್ ಮಲ್ಪಡು ಈ ಕುಂಟು ಓಕೆ ಪಂಡ ಪಿರಾಡ್ದ ದಿಂಡ ನೋ ಬಾಲ್ ಎದುರುಡ್ ದಿಂಡ ವೈಡ್ ಬಾಲ್ ನಿಕುಲ್ ಸುರುಕ್ಕೆ ಬುಕ್ಕಿನ ಕಲ್ ನೊಟ್ಟುಕು ಫಿಕ್ಸ್ ಮಲ್ಪುವಾರು ಕೋಟಿಗಟ್ಲೆ ಜನಕುಲೆ ಫುಲ್ ಮಂಗಿ ಮಲ್ಪುನು ಐಸಿ ಸಂತೆ ಎನ್ನ ಕುತರ್ಪನು ಇಜ್ಜಿ ಕ್ಯಾಮೆರಾ ಆಫ್ ಉಂಡು
ಕ್ಯಾಮರಾ ಆಫ್ ಉಂಡು ಆಯ ಕಲ್ಪಾದಿನಿ ಆಯಕ್ಕೆ 2 ವರ್ಷ ಬ್ಯಾನ್ ಆತುಂಡು ಅಂಡ್ ಇರಕ್ಕೆ 2 ವರ್ಷ ಬ್ಯಾನ್ ಅವ್ಲ ರಿಟೈರ್ಡ್ ಆಯ್ಬೊಕ್ಕ ಟ್ರಿಕ್ ಗೊತ್ತಾಂಡು ಓಕೆ ಕುಲ್ಲೆ ನೆಕ್ಸ್ಟ್ ಟೈಮ್ ಕೇನೊಚ್ಚು ಬಾರಿ ಕಷ್ಟ ಉಂಡು వచ్చిపోయారా ಇರ್ ಮಂಚನೆ ಒಂಜಿ ಜನ ಉಂಡು ಬೋಳಾರ್ ಏನ ಡ್ಯಾಡಿ ಮತ ಬರುಂದಿತ್ತೆ ರಾಪಗ ಮತ ಫಿಶ್ ಫಿಶ್ ದಾನಿಟ್ ಶ್ರೀಲಂಕೋಡ್ ದಿಡೆ ಬರುಂದಿತ್ತೆ ಶ್ರೀಲಂಕೋಡ್ ದಿಂಚು ಮತ ಬರುಂದಿತ್ತೆ ಅಂಚೆ ಸಂಬಂಧದ ಕುಲುಪನ ಚಾನ್ಸ್ ಉಂಡು ಬಕ್ಕ ಎನ್ನ ಸೇಮ್ ಉಪ್ಪೆರ ಚಾನ್ಸ್ ಇಜ್ಜಿ ಬೋಳಾರೋಡು ಇರ್ನಂಚಿನನೆ ಜನ ಉಂಟು ಬಕ್ಕ ಆರ್ನ ಬುದ್ಧಿ ಲಂಚನೆ ಇಂಚೆ ಪುರ ಬಂಗಾರ ಪುರ ಪಿದ ಹಿಡಿದು ಪಾಡ್ದು ಮಸ್ತ್ ಪಾಡ್ವೆ ಒಂಜಿ ಮನುಷ್ಯ ಲೆಕ್ಕ 7 ಜನ ಉಂಟು ಕೆಬಿಕ್ಲ ಪಾಡ್ವೇರ ಕೆಬಿಕ್ಲ ಪಾಡ್ವೇರ ಪಂಡ 6 ಒಂಜೆ ಕೆಬಿಕ್ ಪಾಡ್ವೇರ ಈ ರೆಡ್ ಕೆಬಿಕ್ ಪಾಡ್ದಾರ ಎನ್ನ ರೆಡ್ಲ ಉಂಟು ಅಂಚೆ ಅದು ಪರೆ ಯಾವ ಉಪ್ಪು ಇರ ಕೆಲವು ಒಂಜೊಂಜಿ ನರಮಾಣಿ ನೆಕ್ಕಲ್ನ ಇಂಡಿಯಾದ ಟೀಮ್ ಬಾರಿ ಸ್ಟ್ರಾಂಗ್ ಉಂಟು ಬೋಟ್ ಉಂಡು ಚಿಕನ್ ಉಂಡು ಪರ್ವತ ಉಂಡು ಪಾಂತೆ ಉಂಡು ಕೇರಳದ ರಿಜಿಸ್ಟ್ರೇಷನ್ ನಂಬರ್ ಉಂಡು ಪಂಡ ಅರ್ಥ ಇಜ್ಜಿ ಬೋಟ್ ಬಂಡ ಧೋನಿ ಚಿಕನ್ ಕೋಳಿ ವಿರಾಟ್ ಕೊಹ್ಲಿ ನಿಖಿಲ್ ಕೋಹ್ಲಿ ಬಂದ್ಬಿನತಿ ಎಂಗ್ಲ್ ಕೋಹ್ಲಿ ఒక ಪರ್ವತ ಶಿಖರ್ ಧವನ್ ಎಡ್ಡೆ ಪ್ಲೇಯರ್ ಬೊಕ್ಕ ಪಾಂತೆ ರಿಷಬ್ ಪಂತ್ ಆಯ ಪಾಂತೆ ನಲ್ಕನೆ ಉಪ್ಯತಿ ಬೊಕ್ಕ ಇರು ಕೇರಳದ ರಿಜಿಸ್ಟ್ರೇಷನ್ ಗಾಡಿದ ರಿಜಿಸ್ಟ್ರೇಷನ್ ನಂಬರ್ ಬಂಡರತ ಅವು ಇರು KL ರಾಹುಲ್ ಸ್ಟ್ರಾಂಗ್ ಎನ್ನ ಗುರುవులే ಧರ್ಮಸೇನ ಆಯ ಅಂಪೈರಿಂಗ್ ಮಲ್ತೊಂದುಲ್ಲೆ ನೆಕ್ಸ್ಟ್ ಯಾನು ಐಕೆ ಪೋಡೊಂದುಲ್ಲೆ ಓಹೋ ಐಕೆ ಪೋಡೋದು ಯಾನು ಟೈಮ್ ತಪ್ಪುನಗ ಇಂಚ ಬರೋ ಮಲ್ಪುನಿ ಇಂಚ ಔಟ್ ಇಂಚ ಮಲ್ಪುನಿ ఒక ಓವ್ಲ ತಿಕ್ಕಿಜಿನ ಅವು ಇಂಚಿನ ಲಾಸ್ಟ್ ದ ಒಂದು ಸಿಗ್ನಲ್ ಗೊತ್ತಾಯ್ತು ಎಂಕು ಒಂದು ಕಂಡಬಟ್ಟೆ ದಿನ್ನೋನು ಪ್ಯಾಚ್ ವರ್ಕ್ ಆತ ಈ ಕಮೆಂಟ್ರಿ ಬಂದ್ರೆ ಬಾರಿ ಈಸಿ ಫಟಾಫಟ ವಿಕೆಟ್ ಪೋಂದಿತ್ತನ ರಪ್ಪ ಬಂದು ಪಿಚ್ ಬೌಲಿಂಗ್ ಪಿಚ್ ಓಹೋ ಅವಿ ಎಡ್ಡೆ ಗೊಬ್ಬುಂಡ ಬ್ಯಾಟಿಂಗ್ ಪಿಚ್ ಕಮೆಂಟ್ರಿ ಬಂದ್ಪನಕುಲು ಈತೆ ಮಲ್ಪುನಿ ಬಕ್ಕ ಪೊಕ್ಕಡೆ ಇಜ್ಜಿನ ಅರಿಯುತ್ತನಿ ಅತ್ತ ಇರುವರ ಹಿಂದಿ ಕಮೆಂಟ್ರಿ ಪಂಡ್ರ ಇರಕ್ಕೆ ಲೈದಿತ್ತರಿಗೆ ಅಂತ ಓದಿತಾರ ಬಕ್ಕ ಹಿಂದಿ ದಕ್ಕಲೆ ಬೇರಿ ಬತ್ತೆ अगली गेंद अच्छी गेंद क्लीन बाउंड हो गया सुपर उठा के मारा अच्छे रन के लिए और एक गेंद बाउंड्री लाइन के बाहर जाओ और आउट ಅಡ್ಡೆ ಮಾತ್ರ ಬಾರಿ ಎಕ್ಸ್ಪರ್ಟ್ ಉಳ್ಳಾರಿ ಪೂರೆಟ್ಲ ಮಸ್ತ್ ಗೊಬ್ಬುದಾರಿ ಎಂಗ್ಳವರ ಗ್ರೌಂಡ್ ಜತ್ತಂಡ ಗೊಬ್ಬುದೇ ಬರ್ ಈ ಸರ್ತಿ ಕಪ್ ನಮ್ದೆ ಓಹೋ ಪಂಡ ಕ್ಯಾಪ್ಟನ್ ಉಲ್ಲಿ ಕೊಹ್ಲಿ ಉಲ್ಲಿ ಅಡ ಹೆಂಗ್ ರೆಸ್ಪೆಕ್ಟ್ ಕೊಡ್ತಿ ಪಂಡ ಇರ್ ಸೀನಿಯರ್ ಪಂಡ ಇರ್ ಆರ್ನ ಅಮ್ಮೆರ್ನ ಪ್ರಾಯದಾರ ಆ ಹೆಂಗ್ ಇರಕ್ಕೆ 52 ಓಕೆ ಅಂಚ ಉಲ್ಲಿ ಅಂಚಾದ ಈ ಸರ್ತಿ ನನ್ನ ಪಾಡ್ದಿನೇ ನೆಕ್ಕೆ ಪಡೋದು ವಿನ್ ಮಲ್ತು ಕೊರಡು ಯಾಪಲ ನಮ್ದೇ ಎಂದು ಕಾಲಿಪು ಅಂತೀರಿ ಈ ಸರ್ತಿ ನಮ್ದೇ ನಿಂಗ್ಲು ಪತೊಂಬು ಈ ಸರಿ ಓಪನಿಂಗ್ ಲ ಯಾನೆ ಕ್ಲೋಸಿಂಗ್ ಲ ಯಾನೆ ಹೆಣ್ಣು ಮುಟ್ಟೋಲ್ಲ ಅಂದೆ ಮೆಸೇಜ್ ಇಂಗ್ಲಿಷ್ ಇಡ್ಕೊರ್ಪಾರ ನೋ ದಯಪಂಡು ತುಳುನಾಡದ ಜನ ತೂಪೇರ ಅತ ಜಾಸ್ತಿ ಜನ ತುಳುನಾಡದ ಜನ ಕ್ರಿಕೆಟ್ ದಕ್ಲಿಗೆ ಯಾನು ಎಡ ವಿಷಯ ಪಂಡ್ರೆ ಅದ ಓಕೆ ದಯಪಂಡ ಕ್ರಿಕೆಟ್ ಜನಕ್ಕಲು ಜೋಕುಲು ಪುನಗನೆ ಸ್ಟಾರ್ಟ್ ಮಲ್ಪೇರು ಒಡೆ ಮುಟ್ಟ ಪಂಡ ಗೋಡೆಗೆ ಮೂಜಿ ಗೀಟ್ ಪಾಡ್ದು ವಿಕೆಟ್ ಪಂಡದು ಎನ್ನದು ಗೊಬ್ಬು ನಕ್ಲು ಲೇರು ಕೆಲವರು ಮೂಜಿ ಸೊಂಟೆದು ಇದು ಗೊಬ್ಬು ಅಂಡ ಈ ಕ್ರಿಕೆಟ್ ಮ್ಯಾನ್ ನಕ್ಲು ಮಲ್ಲ ಸ್ಪೋರ್ಟ್ಸ್ ಪುನಕ್ಲು ದೇಶಗೂ ನಮ್ಮ ಗೊಬ್ಬು ಅಂಚಾದ ನಮ್ಮ ಗೊಬ್ಬುನಗ ನ್ಯಾಯಸಮ್ಮತವಾದ ಗೊಬ್ಬೋಡು ಐಟ್ ಫಿಕ್ಸಿಂಗ್ ಮತ್ತದು ಇದು ಗೊಬ್ಬರ ಬಲ್ಲಿ ದಯಗಿಂದ್ಕಂಡು ಐನ್ ಇಂಟ್ರೆಸ್ಟೆಡ್ ಎತ್ತು ಜನ ನಮ್ಮ ಮಕ್ಕಳು ತೂಪೇರು ಜೋ ಬಿಡ್ದು ಜೋಕುಲು ಅವಡು ಅತ್ತಂದಾಂಡ ಬೇಲೆ ಪೋಪುನಕ್ಲು ಬೇಲೆನು ಬಿಡ್ದು ಶಾಲೆನು ಬಿಡ್ದು ಕ್ರಿಕೆಟ್ ತೂಪುನಕ್ಲು ಎತ್ತೋ ಜನ ಉಳ್ಳೇರು ಅಂಚದ ಆತ ಇಂಟ್ರೆಸ್ಟೆಡ್ ತೂನಗ ಐತ ಉಲೈಡ್ ಇಂಚ ಪೂರ ಗಲೀಜು ಉಂಡೊಂದಾಡ ಜನಕ್ಕಲು ಆ ಕ್ರಿಕೆಟರ್ಸ್ ನಕ್ಲು ಎತ್ತಿನ ಮೋಕ್ಯ ಪೋಪು ಅಂಚದ ಏರೆ ಕ್ರಿಕೆಟ್ ಗೊಬ್ಬಡು ಪತ್ತಡು ಆ ನಮ್ಮ ದೇಶದ ದೇಶೋಡು ಗೊಬ್ಬೊಂದುಲ್ಲೆನ ಆ ದೇಶದ ಪುದರ್ನ ಒರಿಪೋಡು ಆಗ ಪುದರ್ ಬರೋಡು ಅಂದಾಂಡ ఆయన ಜನಕ್ಕುಲ್ನ ಆಶೀರ್ವಾದ ಇತ್ತನ್ನ ಮಾತ್ರ ಪುದರ್ ಆ ದೇಶೋಡು ಎಂಚ ಫಿಕ್ಸಿಂಗ್ ಮಲ್ತ ಗೊಬ್ಬಿ ಅಂದಾಂಡ ಆ ದೇಶೋಡು ಇತ್ತನಲ್ಲ ಒಂಜೆ
ಹೆಜ್ಜಿನಲ್ಲ ಒಂಜಿ ಅಂಚಾದು ನನ್ನ ಏರ್ಲ ಮ್ಯಾಚ್ ಗೊಬ್ಬು ನಕ್ಲಿ ಸಪೋರ್ಟ್ ಮಲ್ಪನಿಂದಾಂಡ ಐಟ್ ತಲೆ ಬೊಡ್ಚಂದಿನ ಮಲ್ಪು ಇರಿಂದಾಂಡ ಅಕ್ಲಿಗೆ ಕೆಪಿ ಪಾತಿರ ಪನ್ಪುನಂಚಿನ ಒಂಜಿ ಎಲ್ಲ ಮೆಸೇಜ್ ಅಕ್ಲಿ ಕೊಡ್ತು ಬಿಡು ಅಕ್ಲಿ ಐನು ದೂರ ಅಂಚಾದು ಮಾತಿರ್ಲ ಖುಷಿ ಟೇಪ್ಲಿ ಕ್ರಿಕೆಟ್ ಯಾಪ್ಪಲ ಸ್ಪೋರ್ಟ್ಸ್ ಒಂದು ತೂಪು ನಕ್ಲಿ ಸ್ಪೋರ್ಟ್ಸ್ ಮ್ಯಾನ್ ನಕ್ಲಿಗೆ ಸಪೋರ್ಟ್ ಮಾಡ್ಕೊಳ್ಳಿ ಓಕೆ ಅವ್ರು ಕೇಳು ಮೂಜಿ ಸರಿ ತಿರ್ಗಾಡು Hey, don't play with my balls. Hey, waiter, don't my with. Okay. Hey, waiter, don't my balls. Don't play with my balls. ಕೋಲ ಹಾಕೊಂಡು ಬಾಲ್ಡ್ ಗೊಬ್ಬರ ಬಲ್ಲಿ ಕೋಪ ಬರ್ಬೇಕು ಹಿಂಗೆ ಕರ್ಲಿ ಹ್ಯಾರಿ ಇಷ್ಟ ಅಂಡ್ ಬರ್ಪುಷ್ ಕರ್ಲಿ ಅಡ್ಡೆ ಬೇತಲ್ಲಿ ಬೇಲೇಜಿ ಓಕೆ ಓಕೆ ನೈಸ್ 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 ಬಿರಿಯಾನಿ ಒಂಜಿ ನೆಟ್ ಬಿರಿಯಾನಿ ಇಜ್ಜಿ ಅಂತ ಕ್ರಿಕೆಟ್ ಟೀಮ್ ದ ಸಿಲೆಕ್ಟರ್ ಆದ ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ಮ್ಯಾಚ್ ಮಲ್ತದ ಕ್ರಿಕೆಟ್ ಟೀಮ್ ದ ಸಿಲೆಕ್ಟರ್ ಆದ 2020 ಮ್ಯಾಚ್ ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ವರ್ಲ್ಡ್ ಕಪ್ ಕ್ರಿಕೆಟ್ ದ ಸಿಲೆಕ್ಟರ್ ಆದ 2020 ವರ್ಲ್ಡ್ ಕಪ್ ಕಣಪತ್ ಕ್ರಿಕೆಟ್ ಸಿಲೆಕ್ಟರ್ ಆದ 2020 ವರ್ಲ್ಡ್ ಕಪ್ಗೂ ಇಂಚ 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 6 ಇರು ವರ ಪಾಕಿಸ್ತಾನದ ನಮ್ಮ ವಸೀಂ ಅಕ್ರಮ್ ಇತ್ತತೆ ಆರ್ನೊಟ್ಟಿಗೂ ವರ ಇರು ಇನ್ನು ಗ್ರೌಂಡ್ ಉಡು ಲಡೆ ಮಲ್ದರ್ಗೆ ಅಂದ ಸತ್ಯ ಅದು ಬಂದ್ಪುಂಡ ಆಯ್ತಾ ಉತ್ತರ ಹೆಂಗೆ ಗೊತ್ತೇಚ್ ದಾಯ್ಪಂಡು ತುಳುನಾಡದ ಜನ ತೂಪೇರ ಅತ ಜಾಸ್ತಿ ಜನ ತುಳುನಾಡದ ಜನ ಅಂಚಾದ ನೆಮ್ಕ್ಲಕ್ಲಿ ಮಾತಿರಿಗ್ಲ ಒಂದು ಸ್ಟಿಕ್ಕರ್ ಲಕ್ಕೊಂಡ ಅವು ಎಂಕಲ್ನ ಕಾರ್ಯಕ್ರಮದ ಮೇನ್ ಪಾಯಿಂಟ್ಸ್ ಮೇನ್ ಸ್ಪಾನ್ಸರ್ ಎಲೆಕ್ಟ್ರಿಕಲ್ ಪಾಯಿಂಟ್ ಅವೇ ಪಾಯಿಂಟ್ ಪಂಡೆ ಎಲೆಕ್ಟ್ರಿಕಲ್ ಇರ್ ಸೇರ್ಪಾಲಿ ಎಂಕವಾಗತ್ತೆ Be like BOLAR.